ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ತುಡರು ಪರ್ಬ ಕರಿದು 16 ದಿನತ್ತಾನಿ ತುಳಸಿ ಪರ್ಬ ಬರ್ಪುಂಡು. ಈ ತುಳಸಿ ಪರ್ಬಲ್ನ ತುಳುನಾಡದ ಜನಕುಲು ಬಾರಿ ಗೌಜಿಡು ಆಚರಣೆ ಮಲ್ಪೇರು. ತುಳುನಾಡದ ತುಳುವೇರ್ನ ಮಾತಾ ಇಲ್ಲದ ಜಾಲದ ತುಳಸಿ ಕಟ್ಟೆ ಉಂಡೆ. ತುಳಸಿ ಕಟ್ಟೆ ಅವು ಒಂಜಿ ಮುತ್ತೈದೆ ಪೊಂಜೋನ ಪ್ರತೀಕ. ಇಲ್ಲದ ಜಾಲಡಿತ್ತಿನ ತುಳಸಿ ಕಟ್ಟೆನು ಮುತ್ತೈಸಿ ಪಂದು ಪಂಡ ಮುತ್ತೈದೆ ಪೊಂಜೋನ ಮುಂಡೊಡಿತ್ತಿನ ಕುಂಕುಮದ ಬೊಟ್ಟುದ ಸಮಾನ ಪಂಡದು ಪನ್ಪೇರು. ಪುಲ್ಯ ಕಾಂಡೆ ಲಕ್ಕದು ತನ್ನ ನಿತ್ಯ ಕರ್ಮೂಲೆನು ಮುಗಿತ್ತದು ಒಂಜಿ ಚೆಂಬು ನೀರಿನ ತುಳಸಿ ಕಟ್ಟೆಗೆ ಮೈತದು ತುಳಸಿ ಕಟ್ಟೆಗೆ ಸುತ್ತು ಬತ್ತದು ಮೂಡಾಯಿಗೆ ಮೋನೆ ಪಾರ್ದು ಬೊಲ್ಪು ತೋಜಾವೊಂದು ಬರ್ಪುಣ ಬಾಲರವಿಗೆ ಕೈ ಮುಗಿದು ತುಳಸಿದ ಒಂಜಿ ಕೊಡಿ ಕೆಬಿಕ್ಕು ದೀಪುನ ಕ್ರಮ ತುಳುವೆರಾಯಿನ ನಮ್ಮ ಹಿರಿಯ ಕುಲ್ನೆರ್ದು ನಡತೊಂದು ಬತ್ತದುಂಡು. ಬಂಧುಲೆ, ತುಳಸಿ ಕಟ್ಟೆ ನಮ್ಮ ಇಲ್ಲಾಗ ಒಂಜಿ ದೇವಸ್ಥಾನ ಇತ್ತಿಲೆಕ ಇಲ್ಲಲು ವಾ ಒಂಜಿ ದೇವೆರನ ದೈವಲೆನ ಕಾರ್ಯ ಮಲ್ಪೊಡು ಪಂಡಲ ತುಳಸಿ ಕಟ್ಟೆ ಬೋಡಾಪುಂಡು. ಪೊಸ ಇಲ್ಲು ಕಟ್ಟದು ಒಕ್ಕೆಲಾನಗ ದುಂಬು ತುಳಸಿ ಕಟ್ಟೆದ ಪೂಜೆ ಮಲ್ತದು ತುಳಸಿ ದೈ ನಡ್ದು ಬುಕ್ಕ ಇಲ್ಲು ಪ್ರವೇಶ ಮಲ್ಪುವ. ಆತು ಮಾತ್ರ ಅತ್ತು ಸತ್ಯನಾರಾಯಣ ದೇವೆರ್ನ ಪೂಜೆ, ತಿರುಪತಿ ದೇವರಿಗೆ ಕುಟುಂಬ ತಕ್ಲು ಸೇರ್ದು ಮುಡಿಪು ಕಟ್ಟೆರೆಗೆ ತುಳಸಿ ಕಟ್ಟೆದ ಎದುರು ಪೂಜೆ ಮಲ್ತದು ಮುಡಿಪುಗು ಕಾಸು ಪಾಡ್ವೇರು. ಇಂಚನೆ ವಾ ಲೇಸು ಮಲ್ಪುಂಡಲ ತುಳಸಿ ಕಟ್ಟೆ ಬೋಡಾಪುಂಡು. ಬಂಧುಲೆ, ಲೇಸು ಪಣ್ಣಗ ನೆನಪಾಪುಂಡು. ಮದ್ಮೆದ ಧುಮ್ಮುನಾನಿ ಪಂಡ ಮದ್ರೆಂಗಿ ದೀಪುನ ಕಾರ್ಯಕ್ರಮ ನಡಪುನಗ ತುಳಸಿ ಕಟ್ಟೆಗೆ ಬಲಿ ಬತ್ತದು ಅಡ್ಡ ಬೂರ್ದು ದೀಪ ದೀರ್ದು ಎದುರುಡು ಕುಲ್ಲುದು ಮದ್ಮಯ ಮದ್ಮಲೆಗೆ ಮದ್ರೆಂಗಿ ದೀಪೇರು. ಬುಕ್ಕ ದಯ್ಯೋಲೆಗೆ ಅಗ್ಯಲು ಕೋಲ ಆನಗ ತುಳಸಿ ಕಟ್ಟೆಗೆ ಪೂ ಪಾರ್ದು ತುಡರು ದೀರ್ದು ಕಾರ್ಯಕ್ರಮ ಶುರು ಮಲ್ಪೇರು. ಕೆಲವೊಂಜಿ ಸೀಕುಗಳ ಈ ತುಳಸಿ ದೈ ಮರ್ದು ಆಪುಂಡು. ಇಲ್ಲದ ಕೈತಲ್ಲು ತುಳಸಿ ದೈ ಇತ್ತಂಡ ಐತ ಗಾಲಿ ನಮದೆ ತೊಂಡ ಆರೋಗ್ಯಗ್ ಬಾರಿ ಎಡ್ಡೆ ಅಂದು ಪನ್ಪೇರು. ಸೈತ್ತಂಡಲ ತುಳಸಿದ ಕೊಡಿಟ್ಟು ಬಾಯಿಗೆ ನೀರ್ಲ ಬುಡ್ಪೇರು. ಇಂಚ ನರಮನಿನ ಆದಿರ್ದು ಅಂತ್ಯಮುಟ ಮುಖ್ಯವಾಯಿನ ತುಳಸಿ ದೈಕ್ ದಾಯ ಪೂಜೆ ಮಲ್ಪ ವರ್ಷಗೊರ ದಾಯ ತುಳಸಿ ಪರ್ಬನು ಆಚರಣೆ ಮಲ್ತೊಂದು ಉಲ್ಲ. ಉಂದೆತ್ತ ಇತಿಹಾಸ ದಾದ ಪಂಡದು ಯಾನ್ ಇನಿ ನಿಕ್ಲೆಗ್ ಈ ವಿಡಿಯೋದ ಮೂಲಕ ತೆರಿಪ ಒಂದುಲ್ಲೆ. ಬಂಧುಲೆ, ದುಂಬುದ ಕಾಲೊಡು ವೃಂದ ಪನ್ಪುನ ವರ್ತಿ ಪತಿವ್ರತೆ ಇತ್ತಲಿಗೆ. ವೃಂದ ವಿಷ್ಣು ದೇವೆರ್ನ ಭಾರಿ ಮಲ್ಲ ಭಕ್ತಿಯದಿ ಆದಿತ್ತಲಿಗೆ. ಒಂಜಿ ದಿನ ಕೈಲಾಸರು ಈಶ್ವರ ದೇವರು ತಪಸ್ಸಿಗೆ ಕುಲ್ದಿ ಪುನಗ ಕೆಲವು ರಕ್ಕಸರು ಆರೆನ ತಪಸ್ಸಿಗೆ ಭಂಗ ಮಲ್ಪೇರಿಗೆ. ಕೋಪ ಬತ್ತನ ಈಶ್ವರ ದೇವರು ಆರ್ನ ಮೂಜಿನ ಕಣ್ಣನು ಬುಲವೆರಿಗೆ. ಅವೆತ್ತ ಪರಿಣಾಮ ಕೈಲಾಸನೆ ಅಲ್ಲೋಲ ಕಲ್ಲೋಲ ಆಪುಣಿಗೆ. ಸ್ವರ್ಗ ಲೋಕಡು ದೇವತೆಲೆಗೆ ಉರಿಜಾಲೆಡು ತಡೆವರಾವಂದೆ ಈಶ್ವರ ದೇವರಿತ್ತು ನಾಡೆ ಬತ್ತದು ಬುಲಿಪೇರಿಗೆ. ದೇವತಲೆನ ಕಷ್ಟలను ತೂಯಿನ ಈಶ್ವರ ದೇವರು ತನ್ನ ಮೂಜಿನ ಕಣ್ಣದ ಜ್ವಾಲೆನು ಕಡಲ್ಗೆ ಪಾಡ್ವೇರಿಗೆ. ಆ ಜ್ವಾಲೆ ಕಡಲ್ಗೆ ಬೂರ್ದು ಒಂಜಿ ಬಾಲೆ ಪುಟ್ಟುನಿಗೆ. ಆ ಬಾಲೆಗೆ ಜ್ವಲಂಧರ ಪಂಡದು ಪುದರ್ ದೀಪೇರು. ಜ್ವಲಂಧರೆ ಮಲ್ಲೆ ಅದು ಭಾರಿ ಮಲ್ಲ ಪರಕ್ರಿಮಿ ಆಪೆಗೆ. 16 ವರ್ಷ ಪ್ರಾಯ ಆನಗ ಸಕಲ ವಿದ್ಯೆ ಕಲ್ತದು ದೇವರೆನು ಒಲಿಪಾಯರ ಬೋಡತ್ತು ಊರು ಬುಡ್ದು ಮಲ್ಲ ಒಂಜಿ ಮಲೆತ್ತ ಮಿತ್ತು ಪೋದು ಘೋರವಾಯಿನ ತಪಸ್ಸನ್ನು ಮಲ್ತದು ಬ್ರಹ್ಮದೇವರೆನು ಒಲಿಪ ಒಂದು ಬ್ರಹ್ಮದೇವರು ಎಂಚಿನ ವರ ಬೋಡು ಕೇನ್ಪೆರಿಗೆ. ಅಪಗ ಜ್ವಲಾಂದರೆ ಎಂಕ್ ಏರೆಡ್ತಲ ಮರಣ ಬರ್ಯರ ಬಲ್ಲಿಂದು ವರ ಕೇನ್ವೇರ್ಗೆ. ಐಕ್ ಬ್ರಹ್ಮದೇವರು ನಿಕ್ ಏರೆಡ್ದಲ ಮರಣ ಬರ್ಪುಜಿ ಆಂಡ ಪುಟ್ಟೈನ ಅಮ್ಮೆರೆಡ್ದು ಬುರ್ದು ಪಂದು ವರ ಕೊರ್ದು ಮಾಯ ಆಪೆರಿಗೆ. ಬಂಧುಲೆ, ಜ್ವಲಂಧರಗ್ ಆ ಸಮಯಡ್ ಬ್ರಹ್ಮದೇವರನ ಪಾತಿರದ ಉಲಾಯ್ದ ಅರ್ಥ ದಾದಂದೇ ಗೊತ್ತಿಪ್ಪುಜಿ. ಆಂಡ ವರ ತಿಕುನ ಕುಸಿಟ್ಟು ಊರುಗು ಬರ್ಪೆ ಬತದು ಪತಿವ್ರತೆ ಆಯ್ನ ವಿಷ್ಣು ಭಕ್ತಿ ವೃಂದನು ಮದಿಮೆ ಆಪೆಗೆ. ಕಾಲಕ್ರಮೇಣ ಆಯನ ನಡವಳಿಕೆ ಪಂಡ ಆಯನ ಗುಣ ಅಹಂಕಾರಗ ತಿರ್ಗುಣಿಗೆ. ಮರಣ ಬರ್ಪುಜಿ ಪನ್ಪುನ ಗತ್ತುಡು ಭೂಲೋಕಡಿ ಇಪ್ಪುನ ಜನಕುಲೆಗೆ ಅನ್ಯಾಯ ಮಲ್ತದು ಅಕ್ಲೆನಿ ಕೆರ್ದು ಅಗ್ಲೆಡ ಇತ್ತನ ಊರುನು ಜಾಗೆನು ಸಂಪತ್ತನು ಲೂಟಿ ಮಲ್ತದು ಆಯನ ರಕ್ಕಸ ಬುದ್ಧಿನು ತೋಜಾವೆ. ಆಗ ಮರಣನ ದಕ್ಕಾಯರ ಆಯ್ಜಿನಲ ಆಯನ ಸೋಪದು ಆಯನ ಗತ್ತನು ಉಂತಾವಡು ಒಂದು ಏತಾ ರಾಜನಕಲು ಪ್ರಯತ್ನ ಮಲ್ತನಲ ಜ್ವಲಂಧರನ ಬುಡೇದಿ ವೃಂದನ ಪತಿವೃತ್ತ ಧರ್ಮೋಡು ಆಯನು ಏರೆಡ್ತಲ ಸೋಪಾಯರ ಆಪುಜಿಗೆ. ಆಂಡ ಜ್ವಲಾಂಧರಗ್ ಆಯನ ಬುಡೇದಿ ವಿಷ್ಣು ದೇವರನ ಆರಾಧನೆ ಮಲ್ಪುನವು ಇಷ್ಟ ಇಪ್ಪುಜಿಗೆ. ಆಯ ದೇವರೆಗ್ಲ ಉಪ್ಪದ್ರ ಕೊರಿಯರ ಸುರು ಮಲ್ಪುಗೆ. ಭೂಲೋಕದ ಜನಕುಲು ದೇವರನ ಕ್ಲೆಡ ಈ ಕಷ್ಟರ್ದು ಎಂಕ್ಲೆಗ್ ಮುಕ್ತಿ ಕೊರ್ಲೆ ಎಂದು ಬೇಡೋನ್ವೆರಿಗೆ. ಸ್ವರ್ಗಡಿತ್ತನ ದೇವರನಕ್ಲೆಗ್ ಪರಿಹಾರ ತೋಜಂದೆ ವಿಷ್ಣು ದೇವರಿಪ್ಪುನಾಡೆ ಪೋಪೆರಿಗೆ. ಆ ಪೊರ್ತುಡು ವಿಷ್ಣು ದೇವರು ಜ್ವಲಾಂಧರನ ರೂಪ ತಾಲುದು ವೃಂದನ ಪತಿವೃತ್ತ ಧರ್ಮನು ಮನಸ್ಸಿಜ್ಜನ್ನ ಮನಸ್ಸುಡು ಹಾಲು ಮಲ್ತದು ಈಶ್ವರ ದೇವೆರೆನ ಮುಖಾಂತರ ಜ್ವಲಾಂಧರನ ರುಂಡೊನು ತ್ರಿಶೂಲಡ್ ಕಡ್ಪುವೆರಿಗೆ. ಕಡ್ತಿನ ರುಂಡ ರಾವೊಂದು ಬತ್ತುದು ವೃಂದ ವೃತ್ತ ಮಲ್ಪುನಡೆ ಬತ್ತುದು ಆಲೆನ ಕೈಕ್ ಬೂರುಂಡಿಗೆ. ವೃಂದ ಆ ರುಂಡೊನು ಪತ್ತೊಂದು ಮನಸಾರೆ ಬುಲಿತ್ತದು ಈರು ಸೈತಿ ಬುಕ್ಕ ಯಾನು ದಾಯ ಬದುಕೋಡು ಪಂಡುದು ಜ್ವಲಾಂಧರನ ಕಾಟೊಗುಲಾಗಿದ್ದು ತನ್ನ ಪ್ರಾಣನು ಅರ್ಪಣೆ ಮಲ್ಪೊಲಿಗೆ. ವೃಂದ ಜ್ವಲಾಂಧರನ ಮೋಕೆ ಅಕ್ಲೆನ ಎಡ್ಡೆತನ ಬುಕ್ಕ ವೃಂದ ಪತಿವೃತ ಧರ್ಮ ಬುಕ್ಕ ವಿಷ್ಣು ದೇವರೆನ ಭಕ್ತಿ ಉಂದೇನು ಮಾತ ತುಯಿನ ಹರಿಹರ ಬ್ರಹ್ಮೆರು ಭೂಲೋಕಡು ಪ್ರತ್ಯಕ್ಷ ಆದ್ ಅಕ್ಲೆನ ಕಾಟೊದ ಬೊನ್ಯದ ರಾಶಿನು ಒಟ್ಟು ಮಲ್ತದು ಒಂಜಿ ಕಟ್ಟೆದಲೆಕ ಮಲ್ತದು ತುಳಸಿ ಪನ್ಪುನ ಪುದರ್ದ ಒಂಜಿ ದೈ ನಡ್ಪೇರು. ಅಂಚನೆ ಅಕ್ಲೆನ ಬೊನ್ಯನು ಮುಂಡೊಗು ಲೇಪಿಸ ಒಂದು ವೃಂದ ಜ್ವಲಾಂಧರನ ನೆಂಪು ಸೂರ್ಯ ಚಂದ್ರರಿಪ್ಪುನ ಕಾಲ ಮುಟ್ಟ ಈ ತುಳಸಿ ಕಟ್ಟೆಡು ಒರಿಯಾಡು ವರ ಕೊರ್ದು ಕೈಲಾಸ ಸೇರ್ಬೇರು. ಅಂಚಾದ ನಮ ಏಪಲ ತುಳಸಿ ಕಟ್ಟೆಗೆ ಪೂಜೆ ಮಲ್ತೊಂದು ವರ್ಷಗೊರ ತುಳಸಿ ಪರ್ಬನು ಆಚರಣೆ ಮಲ್ತೊಂದು ಉಲ್ಲ ಬಂದುಲೆ. ಆಂಡ ನನೊಂಜಿ ಪುರಾಣದ ಪ್ರಕಾರ ಜ್ವಲಾಂಧರನ ಮರಣರ್ದು ಬುಕ್ಕ ವಿಷ್ಣು ದೇವರನ ಮೋಸ ಗೊತ್ತಾದು ತನ್ನ ಪಾತಿವ್ರತ್ಯತೆಯನ್ನು ಹಾಲು ಮಲ್ತೇರು ಪನ್ಪುನ ಕೋಪಡು ವಿಷ್ಣು ದೇವರಿಗೆ ಸಾಲಿಗ್ರಾಮ ಪಂಡ ಕಪ್ಪು ಕಲ್ಲಾದು ಪೋಲಾಂದು ಶಾಪದೀತು ವೃಂದ ಆಲ್ನ ಕಂಡನಿನ ಒಟ್ಟುಗು ಬೊನ್ಯ ಆಪಲಿಗೆ. ವಿಷ್ಣು ದೇವರಿಗೆ ಆರೆನ ತಪ್ಪುದ ಅರಿವು ಆದು ಬುಕ್ಕ ವೃಂದಡ ಮಾಪು ಕೇಂಡೊಂದು ಆಲೆಗೆ ತುಳಸಿ ದಯ್ಯಾದು ಪುಟ್ಟುನ ವರ ಕೊರ್ಪೆರಿಗೆ. ಅವಿರ್ದು ಬುಕ್ಕ ವೃಂದ ವಿಷ್ಣು ದೇವರಿಗೆ ಶಾಪ ಕೊರ್ನ ಅವ್ವೇ ಶಾಲಿಗ್ರಾಮದೊಟ್ಟಿಗೆ ಮದಿಮೆ ಆಯರ ವರ ಕೊರ್ಪೆರಿಗೆ. ಅಂಚ ಆದೆ ತುಳಸಿ ಪರ್ಬದ ದಿನ ಸಾಲಿಗ್ರಾಮಗ್ ತುಳಸಿ ಪೂದೀದು ಪೂಜೆ ಮಲ್ಪೆರಿಗೆ. ಈ ಕಾರಣಗೆ ತುಳಸಿಗೆ ದೈವತ್ವ ಉಂಡು ಪನ್ಪುನ ಪ್ರತೀತಿಲ ಉಂಡು. ಬಂಧುಲೆ ಅವು ದಾದನೆ ಆವಡು ಆಂಡ ತುಳಸಿನ ಪೂಜೆ ಮಲ್ಪುನೆಡ್ದಾವರ ಇಲ್ಲಲು ಐಶ್ವರ್ಯ ಸಂತೋಷ ವೃದ್ಧಿ ಆಪುಂಡು ಪನ್ಪೇರು. ಆತೆ ಅತ್ತಂದೆ ತುಳಸಿ ಪೊಂಜೋನಕ್ಲೆಗೆ ಮನಸ್ಸುದ ಆಸೆಯನ್ನು ಈಡೇರಿಸಲು ಪನ್ಪುನ ನಂಬಿಕೆಲ ಉಂಡು. ಅಂಚನೆ ದೆಕ್ ಸುಮಾರು ವೈಜ್ಞಾನಿಕ ಕಾರಣಲಲ್ಲ. ಅಂಚನೆ ತುಳಸಿ ದೈತ ಸುತ್ತು ಬರ್ಪುನ ಐತ ಗಾಲಿದ ಪುರ ವೈಜ್ಞಾನಿಕವಾದ ಆರೋಗ್ಯಗೆ ಎಡ್ಡೆ ಉಂಡು ಪನ್ಪುನವುಲ ವೈಜ್ಞಾನಿಕವಾದ ತೆರಿದು ಬತ್ತುಂಡು. ಇಂದು ಬಂದುಲೆ ತುಳಸಿ ಪರ್ಬದ ಇತಿಹಾಸ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ, ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದುಲೆ. ಜೈ ತುಳುನಾಡು.